ತೆಲಿಪಾಲೆ ಬಂಜಿ ನಿಲಿಕ್ ತೆಲಿಪುಲೆ ಬಲೆ ತೆಲಿಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ, ಬಲೆ ತೆಲಿಪಾಲೆ. Let me tell ಒಂಜಿ ಸ್ಟೋರಿ ವಾಟ್ರಾಸಿ ಮ್ಯಾನ್. ಎಂಕ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ, ಆ ಅಜ್ಜಿಗು boring boy friend ಇತ್ತರಿಯೇ. ತೆಲಿಪೋಡು ಪಂದು ಬಾರಿ ಆಸೆಡು ತೆರಿಯೇ, ಆತನಾಗ ಬಲೆ ತೆಲಿಪಾಲೆ ತುಯರಿಯೇ. ಅಜ್ಜಿ, ಕ್ಲೈಮ್ಯಾಕ್ಸ್ what? ಅಯ್ಯೋ, ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಟ್ಟಂಡಿ. ಬಲೆ ತೆಲಿಪಾಲೆ, ಬಲೆ ತೆಲಿಪಾಲೆ, ಓನ್ಲಿ. ಬಲೆ ತೆಲಿಪಾಲೆ. What comedy! ಮಾತರೆಗ್ಲ ಸೊಲ್ಮೆಲು ಬಂದುಲೆ. ನರಮಾನ್ಯನ ತೆಲ್ಪಾರೆ ಬಾರಿ ಬಂಗಗೆ, ಬುಲ್ಪಾರೆ ಅಂಡಲ ಸುಲಭ, ತೆಲ್ಪಾರೆ ಬಾರಿ ಬಂಗ. ಐಟ್ಲೆ ನಮ್ಮ ತುಳುವೆರೆನೆ ತೆಲ್ಪಾಡುಂದ ನಿಜವಾದ್ಲ ಒಂಜಿ ಸವಾಲು. ಪೊಕಡೆ ಪೊಕಡೆ ನಮ್ಮ ತುಳುವೆರೆ ತೆಲ್ಪುಜೆರು, ಕಿಜಿಕ್ಲ ಪಾಡ್ನಲ ತೆಲ್ಪದ್ ನಕುಲುಲ್ಲೆರ್. ಅಂಚಿತ್ತನಲ್ಪ ಖಾಲಿ ತುಳುತ್ತ ಕುಸಲುಡು ಆ ಶಬ್ದೊಲೆಡು ತೆಲ್ಪಾಡುವಣ ನಿಜವಾದ್ಲ ಒಂಜಿ ಮಾಮಲ್ಲ ಸವಾಲು. ಎಡ್ಡೆ ತೆಲಿಕೆ ಉಂಡುಂದ ಅತ್ ಎಡ್ಡೆ ಕುಸಲು ಉಂಡುಂದಾಂಡ ಖಂಡಿತವಾದ್ಲ ಒವ್ವೇ ಬಾಪೆಲ್ ಮೋನೆದಲ ಒಂಜಾತ್ ಖಂಡಿತವಾದ್ಲ ತೆಲ್ಪೆ. ಅಂಚಿನಲ್ಪ ವಿಜಯನಾಥ್ ವಿಠಲ್ ಶೆಟ್ರು ನಮ್ಮ ಟಿವಿ ಒಟ್ಟು ಸೇರೊಂದು ಒಂಜಿ ಸವಾಲ್ ಪಾಡ್ದಿ ನಮ್ಮ ತುಳುತ ಕಲಾವಿದರ್ನ ಕಲೆಗೆ. ಬಲೆ ತೆಲಿಪಾಲೆ, ನಿಕಲ ಕುಸಲ್ದ ಒರುಟು ತೆಲ್ಪಾಲೆ, ಬಪ್ಪರ್ ಕುಸಲ್ಡತ್ ಎಡ್ಡೆ ಶುದ್ಧವಾಯಿನ ಕುಸೆಲ್ಡ್ ತೆಲಿಪಾಲೆ ಪನ್ಪಿಚಿತ್ತಿನ ಒಂಜಿ ಸವಾಲು. ಆ ಸವಾಲ್ನ ಸ್ವೀಕಾರ ಮಲ್ದು ಸುಮಾರು ಜನ ಸುಮಾರು ಕೂಟದಕ್ಕುಲು ಈ ಒಂಜಿ ಕಲಕ್ ಬೈದರು. ಅಂಚಿತ್ತಿನ ಒಂಜಿ ಕಲಾ ಬಲೆ ತೆಲಿಪಾಲೆ. ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನ ಕೇನ್ ಪ್ರಾಪರ್ಟೀಸ್ ಉಡುಪಿದಕಲ್ಲ ಸೆರನಿಟಿ ಬಕ್ಕ ನಿಲಯ ಪನ್ನ ರಡ್ಡು ಯೋಜನೆದ ಬಗ್ಗೆ ಸುಮಾರು ನಮ್ಮ ಮಾಹಿತಿ ಕೊಡ್ತಾ. ಅಂಚನೆ ಈ ಒಂಜಿ ಲೇಸಡ್ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕುಲು unity health complex multi speciality ಆಸ್ಪತ್ರೆ ಪನ್ನ ಪುಗರ್ತದ unity health complex. ಅಂಚನೆ ಸ್ಪಾಸ್ ಲಕ್ಸುರಿ ವಿಲ್ಲಾಸ್, ನಮ್ಮ ಕುಡ್ಲಪೇಟದ ನಡುಟು ಪುಂಚಿತನ ಶಕ್ತಿ ನಗರದ ಸ್ಪಾಸ್ ಲಕ್ಸುರಿ ವಿಲ್ಲಾಸ್. ಅಂಚನೆ ಒತ್ತು ಸಹಕಾರ ಕೊರೊಂದುಲೇರು JPS infra developers, Shashi ಸೋಬ್ಬಕ್ಕ B A plywood ತುಂಬೆ. ಮಾತ್ರೆಗಳು ಸ್ವಲ್ಪ ಸಂದದ ಇತ್ತೆ ನಮ್ಮ ದುಂಬಾದ ಕಡೆ ನಿಕಲೇನ್ ತೆಲಿಪಾರೆ ಬರೊಂದುಲೇರು ಪ್ರಸಿದ್ಧಿ ಮಂಜೇಶ್ವರ. ಸಂಶಯ ಪನ್ಬಿನವು ನರಮಾನ್ಯನ ಮಂಡೆಗೆ ಬೆರ್ಪುರಿ ಬುಡ್ಲಕಗೆ. ಅವು ಇಡೀ ಸೆನಲ ಇಡೀ ದಿನಲ ನರಮಾನ್ಯನ ಮಂಡೆನ ಕೊರೆ ಒಂದು ಕೊರೆ ಒಂದು ಕೂಂಬು ಮಲ್ಪುಂಡು, ಇಡೀ ಬದುಕನೆ ಗಂಡಾಂತರ ಮಲ್ಪುಂಡು, ಅತ್ತಂದಾಂಡ ಅಲಿಯಾಂತರ ಮಲ್ಪುಂಡು. ಒಂಜಿ ಸಂಶಯ ಪೊಗ್ಗುಂಡುಂದಾಂಡ ಪೇರ ನೀರ್ದಂಚಿತ್ತಿನ ಸಂಸಾರ ಗಿದಿರ್ಗಿತ್ತಲ ಆಪುಂಡು. ಅಂಚಿತ್ತಿನ ಅಲ್ಪ ಕುಸಾಲಿ ಅಂಚ ಬರ್ಪುಂಡು ಪನ್ಪಿನ ನಿತ್ಯ ತೋಜಾರ ಬರೊಂದುಲೇರು ಪ್ರಸಿದ್ಧಿ ಮಂಜೇಶ್ವರ. ದೂರದ ಮಂಜೇಶ್ವರದ ಬೈದಿನ ಪ್ರಸಿದ್ಧಿದ ಆ ಕಲಾವಿದರೆ ನಮ್ಮ ಮಲ್ಲ ತಾಟಿಡ್ ಎದುಕೊನಗ ಮೋಕ್ಯದ ಎತ್ಕೊನು. ಮುಕ್ಲೆಗ್ ಪೂರ ಇಂಚನೆ ಬುಂಡ ಒಂದು ಮಾರಿಲೇನು ಉರುಂಬ 4 5 4 0. ಓ, 4 0 4 0 5 ಆಜ್ ಮಾರಿದ್ದೆ ಪೋ. ಹಲೋ, ಮೆಡಿಕಲ್ ಅತಾ? ಮೆಡಿಕಲ್ ಅತಾ? ಮೆಡಿಕಲ್ಗೆ ಫೋನ್ ಮಾಡ್ತೀನಿ. ಮೆಡಿಕಲ್ ಅತಾ? ಆ ಅತ್ತು ನಿಕುಲ್ ದಾಯಕ ಕೊಲ್ದಿನಿ ಕೋಟೆಯ ನಿಕಲ ಮೆಡಿಕಲ್ ಹಿಡ್ದು ತರೆ ತರೆ ಪೇನ್ ಬೋರ್ಡ್ ಬಂದು ಒಂಜಿ ಆಯಿಲ್ ಕನ ಇದೆನಾ? ಆ ವೆಟ ಪೇನ್ ಬಾಬುಜಿ, ಪೇನ್ ಬಾಬುಜಿ ನುಂಗೆ ಪೋಂದುಂಡು. ದಾಯಿಗೆ ಕೈಕಂಜಿ ಕೊರ್ಪುನೇನು ಪುರ ನರಮನೆಗೆ ದಾಯಿ ಕೊರ್ಪಿನಿ ಬಾಸೆ ಜನ ಇಂಚಿತ್ರೇನು ಪುರ ಬಾಕಿ ದಕ್ಲೆ ಕೊರ್ನ ಮಲ ಮಲ ಸೀಕ ದಕ್ಲೆ ಪುರ ದಾದಾಲ್ ಪುನಿ. ಹಾ, ಕೈಕಂಜಿ ಕೊರ್ಪುನೆ ನರಮನೆ ಕೊರ್ರ ಜಾಗ್ರತೆ ದಿಲಕೋನು ಅಂದು ಪೇನಗಂದು ಮರ್ದಗಂದ್ರೆ ನುಂಗು ದಾಲಂದುಂಡುಗೆ ಮರ್ದು ಕೊರ್ಪಿ ನಾವು ಅಪ್ಪಗೆ ಏನ ತರಡು ನುಂಗಾತಿನ ಯಾನ ಆಗ ಪಕ್ಕಡೆ. ಓ ದೇವಂದು ಎನ್ನ ಮೋಂಡು ಮಾರ ಇದೆ. ಇತ್ತೆ ಒಂಜಿನ ಕೆರ್ನೆ ಹತ್ರ ಕೂಡ ಎಂಚಿನ ನಾಡೊಂದುಲ್ಲ. ಎಂಚಿನ? ನುಂಗತ. ಎಕ್ಕ್ ತೆತ್ತಿ ಒಲ್ದಿತ, ತೆತ್ತಿ ಒಲ್ದಿತ. ಈರ್ನಲೊಂಜಿ ತೆತ್ತಿದಿಯರನ್ನ ಪೆರಡೆನಾ? ಅಂಚತ್ತಿಯ, ನಮ್ಮ ಪೆರಡ ದೀತಿನ ತೆತ್ತಿನ ಓಲ್ದಿತ ಅಂದು. ಹಾ, ಪೆರಡೆ ದೀತಿನ ತೆತ್ತಿನ ಪೆರಡೆ ಕೇಳ ಎಂಡೆಂಚೆಣಿಕೆಯನ್ನು. ಛೇ, ಎಂಕ್ ತೆತ್ತಿ ಬೋಡು ಉಂದು. ಮೇರ್ನೊಂಜಿ ಪೊಸ ಆತು. They ತೆತ್ತಿ ದೀಪುನ ಪೆರಡೆ ಎಂಕ್ ಧರ್ಮకు ನೆರಡೆ ಅದೇ ತೆತ್ತಿ ಪರ್ಜನ ಆಪುಜಿನ ಗೊತ್ತು ಜನಕ್ಕೆ ದಾದಾಪುನು ಡಾಕ್ಟರ್ ಬಂತಿನತ ದಾದಾನು. ಡಾಕ್ಟರ್ ದಾದ ಬಂತೀನಿ ದಾದಂತೀನಿ. ದಿನಾಲ ಒಂಜಿ ಪಜ್ಜಿ ಎತ್ತಿ ಬರಡು ಬಂತಿ ಜರ ದಾಯ ಬಂತಿನ ಪಜ್ಜಿ ಎತ್ತಿ ಬರಡುಂದು ಪಜ್ಜಿ ತೆತ್ತಿ ದಾಯ ಬರಡು ಬಂದಿನಿ ಗೊತ್ತುಂಡ ದಾಯೆ. ಆಮ್ಲೆಟ್ ಮಲ್ದನ ಖರ್ಚು ಜಾಸ್ತಿ ಅಂತ ಗೊತ್ತುಂಡ ರೆಗ್ ಐಕ್ I ಕತ್ತಿಯ ಬೊಕಿಂಜಿನೆಗ್ ಪಜ್ಜಿ ದಾಯ ಬರ್ರೆ ಬಂದಿರುತ್ತನ ಡಾಕ್ಟರ್ ಬಂತಿರ ಒಂಜಿ ಪಜ್ಜಿ ತೆತ್ತಿ ಊರ್ದ ಕೋರ್ ತೆತ್ತಿ ಐನು ಪರಡು ಅವಳು ಎಂಚ ಪರಡು ಎಂಚ ಪರಡು? ಸೂಜಿ ಒಂಜಿ ಇಂಚ ಹೊಟ್ಟೆ ಮಂತది ಇಂಚ ಜುಮ್ಮು ಜುಮ್ಮುದು ಪರಡು ಬಂತಿರಾರು ದಾಯ ಬಂತೀನಿ ಜುಂಬು ಜುಂಬುದು ಬರ್ರೆ ಈ ಇಂಜಿನ ಪುಂಚೋರ್ದು ಬೈದಿನ ನಾಗೇನಾ ಅದೇ ಸತ್ಯ ದಾಯ ಬರ್ರೆ ಬಂದಿ ಗೊತ್ತುಂಡ ಡಾಕ್ಟರ್ ಬಂತೀರಿ ಎಣ್ಣೆ ಜೀವಡು ತ್ರಾಣ ಕಮ್ಮಿ ಆತನಿಗೆ ತ್ರಾಣ ಓ ತ್ರಾಣ ಕಮ್ಮಿ ಆತನಿಗೆ ಅಂದ್ ಏನು ಸರೋಡು ಎನ್ನಮಳು ಪ್ರಾಣ ಬೋಪುಣೆ ಈ ನಮಸ್ತೆ ಬರ ತೂನಗಡೆ ನಿಂಗೆ ಮಂಡೆ ಬೆಚ್ಚಾಪ ಓ ಮಂಡೆ ಚಲ್ಪಡ್ಸಿ ಮಂಡೆ ಚಲ್ಪನ ಅಗತ್ಯ ನಿಜ್ಜಿ ಡಾಕ್ಟರ್ ಬಂತೀರಿ ದಾಲ ಪ್ರಾಬ್ಲಮ್ ಇಜ್ಜಿಗೆ ಯಾನು ಬೇಗ ಹುಷಾರ ಅವೇ ತೆಂಗು ಮಂಡೆ ಬೆಚ್ಚ ಇತ್ತಾನು ಹುಷಾರಾಣಲಿಕ್ಕೆ ಮಂಡೆ ಚೇತ ಹತ್ತು ಬಗ ಇಂಕಿತೆ ತೆತ್ತಿ ಓಡು ಮಾರೇದೆ ಓ ತೆತ್ತಿ ಇಂಕ್ ದಿಯರ ಆಪುಜೆ ಚಿಕ್ಕ ನಮ್ಮೊಂಜೆ ಪೆರಡೆ ಒಂಜಿ ಟೈಮ್ ಸೆನ್ಸ್ ಇಜ್ಜೆ ಓ ಒಂಜಿ correct time gap ಅಲ್ಲ ತೆತ್ತಿದಿಯರ ಆಪುಜೆ ಅದ ಇಂದಿ ಪಾಕಿಸ್ತಾನದಕ್ಲು ನಮ್ಮ ಇಂಡಿಯಾದೊಳ ಬತ್ತದು ಅವ್ಲು ಅವ್ಲು ಬಾಂಬು ದೀಪೇರು ಅವೇ ಟೈಮ್ಗೂ ಸರಿ ದರಿಯುಜಿ ಪೆರಡೆ ಒಂಜಿ ಟೈಮ್ಗೂ ತೆತ್ತಿ ದೀಪ ನಂದ ಇಂಕಿತೆ ತೆತ್ತಿ ಬರ್ತೀನಿ ಇಂಚಿನ ಪುರಾಪುಣ ಇಂಕ್ ತೆತ್ತಿ ಬೋಡೆ ಆಂಡ್ ಇತರಿ ತೆತ್ತಿ ಅದ ಅಂದು. ಬರಿ ತಿಲ್ಲದ ಚೇಟನ ಇಲ್ಲಲ್ಲ ಉಂಡ ಅಂದ್ ಕೇಂದ್ವರ್ ಅಡೆ ಇತ್ತೆ ಪೋಚಿ ಒಂಜಿ ಅರ್ಧ ಗಂಟೆ ಕರಿದು ಪೋ ಆಹಾ ಬರಿ ತಿಲ್ಲದ ಪೆರಡೆದ ಟೈಮ್ ಕರೆಕ್ಟ್ ಗೊತ್ತುನ ತೀರಗ I ಕತ್ತಿಯ ಮಗ? ಆ ಚೇಟೆ ಇಲ್ಲಡೆ ಉಲ್ಲೆ ಒಡನೆ ಪಿದಾಡ್ನುಲ್ಲೆ ಆಯನ ನೋಟ್ ಅಟ್ಯಾಚ್ ಯಾನಾಡ ನೋಟ್ ಕೇಂದ್ರ ಪೋಪಿನ ಅತ್ತದ ತೆತ್ತಿಗತ I ಕತ್ತು ಮಾರಿದೆ ನೋಟ ನೋಟ ದೃಷ್ಟಿ ಅಟ್ಯಾಚ್ ಬನ್ಯಾನು ಏ ಒಟ್ಟಾರೆ ಪಾತಿ ಒಂದು ಚಿಕ್ಕ ಹೆಂಗೆ ತೆತ್ತೀಜು ನಿಂತಿನ ಮರಲೇ ಲೆಕ್ಕ ತೆತ್ತಿ ಬೋಡು ಮಾರಿದೆ ಹೆಂಗೆ ತೆತ್ತಿ ಬೋಡು ಸಂಶಯದ ಮಾರಿಯ ತೀರು ಸಂಶಯದ ಮಾರಿ ನೀರು ತೆತ್ತಿಜು ನಾಪುಜೆ ತೆತ್ತಿ ಬೋಡು ತೆತ್ತಿ ಬೋಡು ಬೋಡು ಈ ನಮ್ನ ರಂದನಿ ಯಾನ್ ದಾದಲ್ಪುನಿ ಒಂಜಿ ವೇಳೆ ಬಾಲೆ ಶಾಲೆ ಹಿಡ್ದು ಬರಡು ಆನ್ ಅಂಗಡಿ ಕಣಲ ಕಡ ಪುಡ್ದು ಆಡ ತೆತ್ತಿ ಕಣಪಗ ಅಲ್ಲ ಎಂಚಿನ ಕೊರೆ ಪುಣಕೆ ಉಂಡು ಮಗೆ ಬತ್ತೆ ನಾನು ಕುರಿಪುನಿ ಎನ್ನ ಮಗೆ ನಾವು ಕೊರಪುನಿ ಬಕೊಂಜ ಅಂದೆ ಮಗ್ಗೆ ಅತ್ತಿಯ ಆಯ ಸಾವಿರದ ಬನ್ನ ನಮ್ಮ ನಾಯಿ ಕೊರೆ ಪುಣಿ ಮನ್ಯಾನು ಯಾನ್ ಲವ್ವೇ ಬನ್ನಿನಿ ಆಯ ಶಾಲೆ ಹಿಡ್ದು ಬನ್ನ ನಾಯಿ ಕೊರೆಪುನಿ ಮಗೆ ಕೊರೆಪುನತ್ತು ಈರಂದ್ರ ಬನ್ನಿ ಅಲ್ಲ ಕೊರೆಪುನಗೆ ಏಂಡು ಮಗೆ ಬತ್ತೇನಿ ಒಂಜಿ ಒಟ್ಟಾರೆ ಮಾರಿದೆ ಓ ಪಂಡ್ಲ ಅಂತ ಜಾರಿಜ್ಜಿ ನಿಕ್ ಎಲ್ಲೆಲ್ಲಿ ವಿಷಯ ಅಂದ್ರೆ ಅರ್ಥ ಮಂತ ನೋಡು ಗೊತ್ತಾ ಮತ್ತ ಎಲ್ಲೆಲ್ಲಿ ಅರ್ಥ ಮಂತ ನೋಡು ಅವು ಗೊತ್ತು ನಿಂಗೆ ಅಂಚ ಪನ್ಪುನ್ ಬಂದಂಡ ಈರು ಬನ್ನಗಲ ಕೊರೆತೊಂದೆ ಬರ್ಪುನದ ಯಾನು ಕೊರೆ ಪರದನೆ ಬೊಗ್ರೇನಾ ಛೇ ಈರು ಬನ್ನಗಲ ನಮ್ಮ ನಾಯಿ ಕೊರೆಪುನು ಬನ್ನಿ ಎಲ್ಲೆಲ್ಲಿ ವಿಷಯ ನೋಡು ಅರ್ಥ ಮಂತ ನೋಡು ಇನ್ನು ಹೊರೊರ ಇಂಕು ಜಾಸ್ತಿ ಇಲ್ಲ ಕಾಪು ನೋಡ ಕಮ್ಮಿಡು ಅದೇ ಒಯ್ಕಲ ಮಗೆ ಬರ್ಪೇತ ಆಯನ ಅಂಗಡಿ ಗಡಬುಡ್ಗ ತೆತ್ತಿಗೆ ತೆತ್ತಿ ತೆತ್ತಿಗಂತ ಬರಡು ಇಜನೆ ಕಾಪುಜಿ ಈರೆಗೆ ತೆತ್ತೆ ಕನಪುನಿ ನಲ್ಲ ಐದು ಮಲ್ಲದಲ್ಲ ಕನಪುಜಾವೆ ನಾಯಿ ಒಳ್ಳೆ ನಾಯತ ಬರಿತೀನಿ ನಾಯಿ ಕೊರತೆ ನಾಯಿ ತೋಜಿ ನಿಚ್ಚು ಅಮ್ಮ ನಾಯತ ಬಾಲೆ ಈ ಟೈಮೆ ಮಾಸ್ಟರ್ನ ಕೈಟ್ ಬತ್ತಲ್ಲ ತಾರ್ಪುನಿ ಯಾನು ಮಾಸ್ಟರ್ನ ಕೈಟಿಲೆ ತಂದು ಬತ್ತಿನತ್ತು ಮುಖ ಎನ್ನ ಕೆಬಿಟ್ಟು ಬತ್ತೊಂದು ಆರು ಕನ್ನತೀನಿ ದಾಯಗ್ ಇತ ದಾದಾಂಡು ಮಾಸ್ಟರ್ ನಮಸ್ಕಾರ ನಮಸ್ಕಾರ ಒಂದು ಈರ್ದಾನೆ ಇಂಚು ಬತ್ತಾರೆ ಯಾನ್ ದಾಯಬತ್ತನೆ ಅಂದು ಪಂಡ ಯಾನ್ ದಾಯಬತ್ತನೆ ಅಂದು ಪಂಡ ಯಾನ್ ದಾಯಬತ್ತನೆ ಅತ್ತವ್ಯ ನೀರಡಿಕೆ ನೀರ್ ದಾಯ ಬತ್ತೀನಿ ಹಾ ಲೂಸ್ ನಮ್ಮ ಮಗಿ ನಮ್ಮ ಮಗಿ ಯಾನ್ ಮೂರ್ಲೆ ಅಮ್ಮೆ ಯಾನ್ ಅಲ್ಪ ಎಂಕ್ಲಿಗೆ ಈ ಸಾಲೆಡ್ ಜೋಕ್ಲೇನ್ ಪೂರ ಮಕ್ಕಳೇ ಮಕ್ಕಳೇ ಎಂದು ಪಂಡದು ಮಾತಿನ ಜೋಕ್ಲಿಂದ ಪಂಡದ ಅಭ್ಯಾಸ ಅಂಚ ಒಂದು ಮಾಸ್ಟರ್ ವಿಷಯ ತಾನು ಪಂತರ್ನೆ ಇಟ್ಟೈತನು. ಎನ್ನಡ ಪಾತಿರ್ನ ಯಾನ್ ಮೂರ್ಲೆ ಅಮ್ಮೆ ಬಾಲೆದ ಓ ಈರ್ನ ಮಗಿ ಮಸ್ತ್ ಪಿರೌಲ್ಲೆ ಓಲು I ಸಾಲೆಡ್ ಮಸ್ತ್ ಪಿರೌಲ್ಲೆ ಎಂಚಿನಮೆ ಈತ ಪೂರ ಜೋಕ್ಲು ಬೋಬೇರು ಈ ಒರಿದಾನೆ ಶಾಲೆ ಪಿರ ಒಂದು ನಿಮಗೆ ಎದುರಿಗೆ ಬೋರಪ್ಪ ಶಾಲೆ ಇಂಚಿನದೆ ಸಾಲು ಪಿರೌದಾಯ ಉಂಟು ನಿಮೆ ಅಂದು ಇಂಜಿನಕ್ಕೆ ಸಾಲು ಪಿರ ಉಂಟು ನೀ ಕೇಳಿ ಕೇಳಿ ಅಂಚತ್ತು ಬಕ. ಸಾಲೆಡ್ ಪಂಡ I ಕಲ್ಪಿಡ್ ಮಸ್ತ್ ಪಿರೌಲ್ಲೆ ಮಸ್ತ್ ಪಿರೌಲ್ಲೆ ಅಯನೆ ಒಂಜಿ ದುಂಬು ಕೊಂದರೋಡು ಬಂದು ಭಾರಿ ಪ್ರಯತ್ನ ಬಂತಂದುಲ್ಲೆ ಅಂದ. ಅಂಚೆ ಎಂಕ್ಲ ಶಾಲೆಡ್ ವಾರಡು ಒಂಜಿ ಭಜನೆ ಭಜನೆ ಮಲ್ಪ ಎಂಕ್ಲ ಭಜನೆ ಎಂಕ್ಲ ಕಲ್ಪ ಅದು ಕೊರ್ಪ ಜೋಕು ಐಟ್ ಒಂಜಿ ಎಡ್ಡೆ ಭಜನೆ ಎಂಕ್ಲ ಕಲ್ಪಾಯಿನ ಅದು ಯಾವ್ದಾತುಲ ರಂಗನಾಯಕ ಹೇಳೋದು ಪನ್ ಪನ್ ಭಜನೆಗೆ ಬನ್. ಲಂಗಾ ನಾಯಕ ಲಾಜೀವಲೋಚನ ಲಮನನೆ ಪೆಲಕಾಯಿ ಕೇಳೆನ್ನುತ್ತಾ ಲಂಗಾ ಲಂಗಾ. ಈ ಬಲ್ಲಿಡ ಆಜಿಡ್ದೆ ಲಂಗ. ಎಂಚಿನಂಬೆ? ಎಲ್ಲಿಂಟು ಎಲ್ಲಿಂಟು ಅದೊನ್ನೆ ಬೆತ್ತ ಎಲ್ಲಿಂಟು ಅವನಿಗೆ? ಹಾ. ದಾಯಗ ಮಾಸ್ಟ್ರೆ, ಪೆಲಕಾಯಿ ಕೊಯ್ಯರ್ನ? ಅತ್ತ ಓ ಶಾಲೆಡ್ ಜೋಕ್ಲೇನ್ ಪೋಡಿ ಕಟ್ಟಾರೆ ಮಾತ್ರ ಎಂಗ್ಲ ದೊನ್ನೆ ಬೆತ್ತ ಕೇನ್ನೆ ಅತ್ತೆ. ಅತ್ತೆ, ಉಸರಲ್ಲ ಒಂಜಿ ಆ ಒಂಜಿ ಏತ್ ಬಣ್ಣ ಬರ್ಪುಜೆ ರಾ ಬರ್ಪುನೇಜಿ ದುಂಬು ಜಲಂಚನೆ ರಾ ಬರ್ಪುನೇಜಿ ಕರ್ಮದ. ಅಕ್ಷರದ ಗುರ್ತುನೇ ಇಜ್ಜಾಗಿ. ಅಂದ್ ಅಂದ್ ಅಂದ್. ಬುಕ್ಕ ಎಂಕ್ಲ ಈ ಶಾಲೆಡ್ ಮುನ್ನೊಂಜಿ ಎಲ್ಲಿ ಬಾ ಶಾಲೆದ ಕ್ಲಾಸ್ ಒಂಜಿ ಹುಡುಗಡ ಒಂಜಿ ಪಾಪದೇ ಅಡ ದಾಲಜ್ಜಿ ಮೀಡ ಪೆನ್ಸಿಲ್ ಇಜ್ಜಿ ನಾ ಏಕೆಂಡೆ ಮೀಡ ಮೂಜಿ ಉಂಡು. ಇಂಚಿನಂಬೆ? ಪೆನ್ಸಿಲ್. ಐಟು ಒಂಚನ ಕೋರು ಬಂಡೆ. ಮೀ ಕೊರಿಯನ? ಕುರ್ಜನ. ಇಜ್ಜಪ್ಪ, ಐಕ್ ಯಾನು ಬಂಡೆ ಈ ಪರೋಪಕಾರ ಗುಣ ಬೋರ್ಡು, ಸಹಕಾರಿತ್ವ ಬೋರ್ಡು ಒಂದು. ಹೇಳ ಹೊರ ಮರಪುನೆ ಹೇಗೆ? ಇಕ್ಕಳ ಅತುಲ, ನಿನ್ನ ಹತ್ರ ನಾನೀಗ ಕೆಲವು ಕೇಳ್ತೇನೆ, ಅದಕ್ಕೆ ನೀನು ಸರಿ ಹೇಳ್ಬೇಕು, ಆಯ್ತಾ? ಈಗ ಇತ್ತೆ ತುಳು ಟೇಬಲ್ ಪ್ಯಾನೆ ಇತ್ತೆ ನಿನ್ನ ಇಲ್ಲಲೆ ರಡ್ಡ್ ಕಾರ್ ಉಂಡು ನಿಲ್ಲಿಲ್ಲ. ರಡ್ಡ್ ಕಾರ್ ಐಟು ಒಂಜೇನು ಯಾನ ಕೇಂದ ಈ ಕೊರುವನ? ಕೊಳುವೆ. ಕೊಲುವೆ. ಕೊರುವೆ ಎನ್ನ ಮಗಿ. ಈಗ ಈಗ ಮತ್ತೊಂದು, ನಿನ್ನ ಇಲ್ಲಲೆ ರಡ್ಡ್ ಬೈಕ್ ಉಂಡು ನಿನ್ನಿಲ್ಲ. ಐಟು ಒಂಜೇನು ಯಾನ ಕೇಂದ ಈ ಕೊರುವನ? ಕೊಳುವೆ. ಎನ್ನ ಮಗಿ. ನಾನಂದಿ ಇದು ನಿನ್ನ ಇಲ್ಲಲು ಮೊಳ ಮೊಳ್ಳು ರಡ್ಡು ಕೋರಿ ಉಂಡು ನಿನ್ನಿಲ್ಲ ಕೋರಿ. ಐಟು ಒಂಜೇನು ನಿನ್ನ ಮಾಸ್ಟರ್ ಕೇಂದ ಈ ಕೊರುವನ? ಕೊಳಯೆ. ಅವೇ ಕೊರೈಗೆ. ಹೌದಾ? ನಮ್ಮೆ 5 ಲಕ್ಷದ ಕಾರ್, 50,000ದ ಬೈಕ್ ಕೊರ್ಪ ಒಂಜಿ 500 ರೂಪಾಯಿದ ಕೋರಿ ಕೊರ್ರ ಜನಕ್ಕೆ. ಕೋರಿ ಇಲ್ಲಲುಂಡು. ಎನ್ನ ಮಗಿ. ಅವೇ ಅವೇ ಏ ಇತ್ತನೇನು ಒಯ್ ಇಲ್ಲ ಕೊರ್ಪೆ ಇಜ್ಜಂದೇನು ಕೊರ್ಪುಜಿ ಯಾನ. ಈರ್ಪಿದಾಟ್ನ. ಯಾನ ಬರ್ಪೆ ಅವನ್ನ ವಿಮಲರೇ ಬರ್ಪೆ. ಅವು ಇಂಚಿನ ವಿಮಲರೇ? ಅವು ಒಂಜಿ ಬಹುವಚನ ಕೊರ್ದು ಪಾತಿರ್ದು ಅಭ್ಯಾಸ ಹೆಂಗೆ. ಬಹುವಚನ ಒಂಚೂರು ಜಾಸ್ತಿ ಇತ್ತು ನಾನು. ಹ್ಮ್ ಬರ್ಪೆಯ. ಅಲ್ಲಿಗೆ ಬಿರಿಯಾನಿ ಎಂಕ್ ತಂಜನ. ಅವೇ ಒಂಚೂರು ಜಾಸ್ತಿ ಅಣ್ಣ. ಈರಪ್ಪನ ಪಿದಾಟ್ನಾತ. ಅನ್ನ ಯಾರು ಮುಂದುವರ್ಸು. ಈರ್ ಬಾಜಲ್ ಬರ್, ಬಾಜಲ್ ಬರ್ಬಾರ. ಬಾಜಲ್. ಬಾಜಲ್ ಬರ್ಬಾರ. ಬಾಜಲ್, ಬಾಜಲ್. ಮಲ್ಲೆ ಕತೆ ಈರೆಗೆ ನಾನು ಓಡೆ ಪೂರ ಏರೇರ್ ನಪ್ಪೇನಕ್ಲೆ ಕಲ್ಪೇರ ಪಂತ ಪೋಯರು ಈರ್ ಪಿದಾಡ್ಲೆ ಪಿದಾಡ್ಲೆ ಆವ್ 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 ಆವ್. ಆ, ಇರೆ, ಅವು ಗೇಟ್ ದಲ್ಪ ಒಂಜಿ ಬೋರ್ಡ್ ಮಾಡ್ದಾರತ್ತ, ನಾಯಿಗಳಿವೆ ಎಚ್ಚರಿಕೆ ಅಂತ. ಅಂದ್. ಆ? ನಾಯಿ ಓಲ್ಡು. ಎಂಚ? ನಾಯಿ ಓಲ್ಡು. ಓಲೆಲು ಮೂಲೆಡು ಸುಟ್ಟು ಕಟ್ಟಿ ಜೈದಿನಿ. ಇತ್ತೆ ಅವು ನಾಯ ಅವು ನಾಯ. ಬೊಕ್ಕಂಜ ಹೇಳ್ತೆ ಇನ್ಯ. ಆ ನಾಯಿ ತುಚ್ಚುನೆ. ಓ. ಆ ನಾಯಿ ತುಚ್ಚುನೆ. ಆ ನಾಯಿ ತುಚ್ಚುಜಿ. ಬೊಕ? ಈರು ಓ ಐಟೆ ಬರೋಡು. ಹಾ ದಾಯೆ? ಆ ನಾಯಿ ತುಚ್ಚುಂಡು. ಇತ್ತೆ ಎಚ್ಚರಿಕೆ ಬೋರ್ಡ್ ಬಾರಿಂದ ಆಯನ ಗೊತ್ತಾಂಡೆ. ದಾಯೆಗ್? ದಾಯಗ್? ದಾಯೆಗ್? ದಾಯಲೇಜಿ ಪಂಡವು ಬಜಿ ಪೊಡಿ ಕಿನಿ ನಾಯತೆ. ಈರು ಚೂರು ಎಚ್ಚರಿಕೆ ಬಲ್ಲೆ ಅವನು ಕಾರ್ದಾಡಿಗೆ ಸೈಪು ನೋಡ್ತೀನಿ. ಆಹಾ. ವಿಮಲರೇ ಬರ್ಪೆ. ಯಾವಣ್ಣ ಯಾವ ಊರ ಪೋಯ್ದಿರ್ಲಿ ನಮ್ಮೆ ಒಟ್ಟಾರೆ ಇಂಚವರೆ ಪೆಂಗ ಮಾಸ್ಟರ್ ಇಲ್ಲ ಲೆಪ್ಪಡ ಉಂಡತ್ತಮೆ. ನಮ್ಮ ಸಾಲ ಒಂಜಿ ಕರೆಕ್ಟ್ ಪೊಡೆ ಆಪಲ ನಮ್ಮ ಕರೆಕ್ಟ್ ಇಂಚವರೆ ಇಲ್ಲ ಬರೋಣ ನಮ್ಮೆ. ಅನ್ನಂದು. ಮಾಸ್ಟರ್ ಎಂಚಿನ ವಂಡಿನಿ ಪರೋಪಕಾರ ಮಲ್ಪೊಡುಂದು, ಪರೋಪಕಾರಾರ್ಥಮಿದೆಂ ಶರೀರಂ ಅಂಚ ಇಪ್ಪೊಡುಂದು. ಅಮ್ಮ ಅಮ್ಮ, ಮಾಸ್ಟ್ಲ ಮಲ್ಲ ದಗಲ್ ಬಾಜಿ ಅಮ್ಮ. ದಾಂಡೆ. ಮಲ್ಲ ದಗಲ್ ಬಾಜಿ ಆರು ನಮಡ ಪನ್ಪೆರತ ಭೇದ ಭಾವ ಒಪ್ಪೆರ ಬಲ್ಲಿ ಭೇದ ಭಾವ ಒಪ್ಪೆರಲ್ಲಿ. ಒಪ್ಪೆರಬಲ್ಲಿ ಭೇದ ಭಾವ. ಒಪ್ಪೆರಬಲ್ಲಿ ಅತ್ತೆ ಅಮ್ಮ. ಪಪ್ಪ ದಾದ ಗೊತ್ತುಂಡೆ, ಎಂಕ್ಲೆನ್ ಸಾಲೆಡ್ ಉಂಡತ್ತ ಆಂಜೋಕ್ಲೆನ್ ಬೇತೆ ಪೊಂಜೋಕ್ಲೆನ್ ಬೇತೆ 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 ಕುಳ್ಳಾವನಿ ಅಮ್ಮ. ಇಂದು ಭೇದ ಭಾವ ಅತ್ತೆ ಅಮ್ಮ. ಈರ್ನ ಮಗೆ. ನಮ್ಮ ಅಂಚ ಬರೋ ಒಟ್ಟಾರೆ ಪಾತೆರೆ ಬಲ್ಲಿ ಮಾರಾಯ. ನಮ್ಮ ಯಾಪಲ ಸಾಮಾಜಿಕ ಕಳಕಳಿ ಬೋಡು ನಮ್ಮಡ ಸಾಮಾಜಿಕ ಕಳಕಳಿ ಬೋಡು. ಕಲಿಗಂಡ್ರಜ್ಜಿ. ಕಲಿ ಅತ್ಯ ಸಮಾಜದ ಬಗ್ಗೆ ಗೊತ್ತು ಬೋಡು ಮನ್ಯಾನ. ಹಾ ಒಟ್ಟಾರೆ ನಲ್ಪಣ ಅಂಚಿನ ಬರೋ ಡೌಟ್ ಇತ್ತು ನನ್ನ ನಮ್ಮಡಿ ಕೇನುಡು ಒಂಜಿ ಪಪ್ಪ ಅಮ್ಮನಗಳಿಗೆ ಕೇನುಡು ಇಚ್ಚಿನ ಸಾಲಡ್ ಮಾಸ್ಟರ್ಗಳಿಗೆ ನೀವರಾಣೆ ಮಲ್ಪೋಡು. ಎಂಕ್ ಡೌಟ್ ಉಂಡು ಅಪ್ಪ, ಡೌಟ್ ಉಂಡು ಎಂಕ್. ಡೌಟ್? ಇಂದು ಇಂದು ಪಪ್ಪ ಇಂದು ಯಾನ್ ಅರೆಗೆ ಡೌಟ್ ಇಜ್ಜಿ, ಎಂಚಿನ ಡೌಟ್? ಎಂಕ್ ಡೌಟ್ ಉಂಡು. ಇಜ್ಜಿಬೆ? ಎಂಕ್ ಡೌಟ್ ಉಂಡು, ಎಂಕ್ ಡೌಟ್ ಉಂಡು. ರಾಧ ಮಾರಾಯ ಪಣು. ಪಪ್ಪ ಇಲ್ಲಿ ಎಂಚ ಪಪ್ಪ ಉಂಡಾತೀನಿ. ಡೌಟ್ ಮೇನು. ಈರ್ ಎಂಚ ಉಂಡಾತಿನಿ ಎಂಗವೇ ಡೌಟ್ ಉಂದು ಎಂಚ ಉಂಡಾತುಂಡ ಸಮಾಧಾನ ಪಡತ್ತ ಅವು ಮಲ್ಲ ಕತೆ ಪಂಡು ಸುಖಜ್ಜಿ ಮೈನ್ ನೆಂಚಿನಾಡ್ ಗೊತ್ತುಂಡು ಅವ್ರೆನ್ನ ಪೊಪ್ಪಲ ಅಮ್ಮಲ ಅಕುಲು ಕುಲೋ ಒಂದು ಶಾಲೆ ಪಾತ್ರ ನಿತ್ಯ రెండు ಜನ ಬಯ್ಯದ ಬರ್ತುಡು ಅಂಚ ಅಮ್ಮ ದಾದಂತರ ಗೊತ್ತುಂಡ ಒಂಜಿ ಬಚ್ಚಿರನ್ ಕಂತದು ಪೊಪ್ಪನ ಬಾಯಿಗೆ ಇಂಚ ದೀನಿ ಆತು ಪೊರ್ತನ ಒಲ್ತು ಬತ್ತುಂಡು ಇಜ್ಜಿಂಬೆ ಬಜ್ಜೆಯ ಅತ್ತಿಯ ಗಾಳಿ ಮೊಲ್ಲ ಗಾಳಿ ಬತ್ತಿ ನಿಂದು ಆ ಗಾಳಿ ನಿಂಚ ತೂಪೇ ದಾದಾ ಈತ್ತು ಬಲ್ಲ ದಾದೆ ತೆತ್ತಿ ಈತ ಬಲ್ಲ ತೆತ್ತಿ ಇಂಚ ಬತ್ತುಂಡು ತೆತ್ತಿ ಬತ್ತು ಬತ್ತು ಬತ್ತದು ಬುಡುಕ್ಕಂದು ಬುರುಂಡು ಒಪ್ಪನ ಕಾರದ ಮುದೇಲಿ ಅಮ್ಮದಾಕ್ಸಿರಂಡು ನಿಂಚಿ ತಡೆಯರ್ ತೀರ್ಜಿ ಇಂಚ ಕೈನ ಮುಷ್ಟಿ ಬತ್ತೀನಿ ಬೊಟ್ಟಿನಿ ಕೋಪಣ ತೂಪುಡಿಂಚಿಲ ಇಟ್ಟು ಇಂಚಿಲ ಆರಿಗೆ ಅಮ್ಮ ಇಲೆಂಚ ಮುಂಡಾತೀನಿ ಗಾಯ ಉಂಡಾತಿನ ದೇವರೇ ಗೊತ್ತು. ಅವು ಎಂಚಿನ ಗೊತ್ತನಾ ಯಾನ್ ಎಂಚ ಉಂಡಾತಿನ ಬಂಡ ಎನ್ನ ಪಪ್ಪಲ ಅಮ್ಮನೋಡದ ರಡ್ಡು ಜನಲ ಪಾಡು ರಡ್ಡು ಜನಲ ತೋಡು ಕಡದು ನಿತ್ತೇರು ತೋಡು ಕಡದ ನುಪ್ಪುನಗ ಮಸ್ತ್ ಬೊಲ್ಲ ಬತ್ತೀನಿ ಮೇ ತೋಡ್ದೆ ಬೊಲ್ಲ ದೊಟ್ಟಿಗೆ ಈತ್ತು ಮಲ್ಲ ಇಂಚಿನೇ ತೆತ್ತಿ ಬತ್ತಡ ತೆತ್ತಿ ಬತ್ತದ ಸೀದಾ ಎನ್ನ ಪಪ್ಪನ ಕರ ಮುದೆಲ್ಗದ ಪಪ್ಪನ? ಎನ್ನ ಅಮ್ಮನ ಕರ ಮುದೆಲ್ಗ ಅಪ್ಪಗ ದಾದ ತೂಪಿನಿ ರಡ್ಡು ಜಲ್ಲ ಸೇರ್ನಿ ನ್ಯಸ್ತ ತೂಪಿನಿ ತೆತ್ತಿ ದರಿದು ಬಾಲೆ, ಯಾನು ಪಪ್ಪ ನಮ್ಮ ಯಾನೆಂಚ ಅಮ್ಮ ಉಂಡಾತೀನಿ ಅವು ಎಂಚಿನ ಅವು ಮಲ್ಲ ವಿಷಯ ಉಂಡಾಯ್ತು ಮಾಲವರ ಬೀಡ್ದ ಮೀನು ಪೋಣ ಕಾಣೋರ ತೂಯಿನಿ ಮಲ್ಲಿ ಅಂಚ ತೂಯತ್ತ ಬೊಕ್ಕ ಎಂಕಡೆ ಒಂಜಿ ತೂಕ ತೂಕಂದೆ ಅಣ್ಣು ಆಕಂದೆ ಇನಿ ತೂದು ಬೊಕ್ಕ ಅಂಜಿ ಪಾತಿರ್ ನಂಗ್ಲ ಬರಿತಲ್ಲ ರಾಜ್ ಸೇರಿತ್ತೆ ಅರಡ ಪಾತಿರ್ ಪೈ ಪಾತಿರ್ ಪದು ಬೊಕ್ಕ ಪೋ ಇಲ್ಲಡ ಪೊಣ್ಣು ತೀರ ಪೋಂಡು ಪೊಣ್ಣು ತೀರ ಪೋಂಡು ಬೊಕ್ಕ ಮಾಲೇರೆಲ್ಲ ಕೊಣು ತುಲ್ನಿಜ್ಜಿರು ಬಾಕಿ ಇತ್ತು ನಾವು ನೇರಿ ಲಂಚಿನೆ ಒಲ್ಲ ಸೆಟ್ ಅದಿಜ್ಜನು ಓಡಿದಿತ್ತು ತೂಜ ಬೋಲ್ದಾತಿನಿ ಪುರ ಅಂಚ ಅಡೆಗೆ ಅಕ್ಲೆಗ್ಲಾಂಡು ಎಂಕ್ಲೆಗ್ಲಾಂಡು ಇಷ್ಟಾಂಡು ಇಷ್ಟಾಂಡು ಮೇ ಮದ್ನ ರಪ್ಪ ವಿಕ್ಸನ್ ಏಳೆ ದಿನೊಟ್ಟು ಪೂರ ಮೂರ ಮುಗಿಂಡು ಮದ್ನೆ ಪೂರ ಮುಗಿಂಡು ಮದ್ನೆ ಮುಗಿದು ಬಕ್ಕನೆ ಗೊತ್ತುನಾತ ಫಸ್ಟ್ ಐಟ್ ಫಸ್ಟ್ ಐಟ್ ಒಂಜಿ ಒರ್ಮೆ ಮುಕ್ಕಲಗೆ ಬತ್ತಲ್ಲ ನಾನು ಕುಂದುಲೈ ಬಾಕಲು ಬಾಡಿಯಲ್ಲಿ ಕೈಟ್ ಪೇರ್ದ ಬಾಟ್ಲಿ ಪೇರ್ದ ಬಾಟ್ಲಿ ಪೇರ್ದ ಬಾಟ್ಲಿ ಅವು ಗ್ಲಾಸ್ ಅದಿ ಪೇರ್ದ ಗ್ಲಾಸ್ ಪೇರ್ದ ಗ್ಲಾಸ್ ಬತ್ತ ಬತ್ತಲ್ಲ ಅಂಚ ಅರ್ಧಾನ ಪರಿಯನಾಗ ಹಾಲು ಓಂಗೊಂದಿತ್ತಲ್ಲ ಪರಿಯರ ಕಾಲೆಗಳ ಒಂಚೂರು ಕೊರ್ದು ಉಡಿ ఒక పేరు పడితే లైట్ దెక్కాలి మాలు లైట్ దెక్కాలి ಪೂರ ಪೊಣಂದು ಪೋಪಿನೇನಾ ಲೈಟ್ ತೆಕ್ಕೈನಿ ಎಂಗ್ಲು ರಡ್ಡು ಜನ ಪೀದಾರ ಸೀದ ಬೀಚಿಗೆ ಹೋಯಿನದ ಆನ್ಯೆ ಆನ್ಯೆ ಕತ್ತಲೆಗೋ ಅಮ್ಮಡಿ ದಾದ ವಿಷಯ ಗೊತ್ತುಂಡಾ ಎಂಗ್ಲು ರಡ್ಡು ಜನ ಬೀಚಿಗೆ ಹೋಯನ ಬೀಚ್ ಇಂಜನೆ ಕುಲೊಂದಿತ್ತಮ್ಮ ಎಂಗ್ಲು ಕುಲೊಂದು ಪುನಃ ಕಡಲ್ ತೂಂದಿತ್ತನ ಕಡಲ್ ಮಸ್ತ್ ತೆರೆ ಬರ್ಪು ನಿಮೆ ఒక ಕಡಲ್ಡಿ ತೆರೆ ಬರಂದೆ ನೊರೆ ಬರ ತೆರೆನೆ ಬರ್ತೀನಿ ಆ ತೆರೆಟುಂಡತ ಇಂದ ದೆತ್ತೋನು ಈತ್ತು ಮಲ್ಲ ಈತ್ತು ಮಲ್ಲ ಕೊತ್ತಲಿಗೆ ಇಂಚ ಕೊತ್ತಲಿ ಕೊತ್ತಲಿಂಗಡಿ ನೆತ್ತಿ ಮಾಡ್ರನು ಬೊಕ್ಕಂಜಿನೆ ತೆತ್ತಿ ಹೂವಿನ ಬತ್ತಿನ ತಮೆ ತೆರೆಟು ಬತ್ತಿನಿ ಈತ್ತು ಮಲ್ಲ ತೆತ್ತಿ ಬತ್ತಿನಿ ಎಂಕಲ ಗಾರ ಮೊದಲು ಕೂಟ ಬೂರ್ನ ಬೂರ್ದು ಬೊಕ ಎಂಕಲ ಇನ್ನು ಕೂಟ ದರ್ತಿನಿ ದರ್ತದನ ತೂಪಿ ನೆಂಚಿನ ಎಂಚಿನ? ಅಲ್ಲಿ ಹೂವೆ ಹೂವೆ ಪಪ್ಪ ಅಮ್ಮ ಅಪ್ಪಗಂಡ ನಮ್ಮ ಊಳುಡಿ ಎಲ್ಲ ಪೆದ್ದೆಲಿಚ್ಚ ಈ ನಮಗೆ ಪೆದ್ದೆ ಪೆದ್ಪಾರಿ ಬಿದರ್ದಿ ಒಂದು ಪೆದ್ದೇನ ಈತಿ ಊರ ಗೊತ್ತಿದ್ರೆ ನಿಕ್ಕೇನ ಮಂಚೆ ಒಟ್ಟಾರೆ ಪಾತೆರ ಬಲ್ಲಿ ನಿಮ್ಮೆ ದಾಲ ಗೊತ್ತಿಜಿನ ಕಲ್ಪಣ ಎಂಕಲಿ ಕಲ್ಪ ಎಂಚವ್ರ ಬ್ಯಾ ಕೇಂದ್ರ ಬಲ್ಲಿ ಗೊತ್ತಾಡತ್ತ ಹಾ ಒಟ್ಟಾರೆ ನಮ್ಮ ಎಡ್ಡೆ ಎಡ್ಡೆ ವಿಷಯ ಪಾತ್ರ ಡಾಪಲ್ಲ ಗೊತ್ತಾಡ ಹಾ ಒಟ್ಟಾರೆ ಕೇಂದ್ರತ್ತಿ ಇದು ಎಂಕ್ ಕುಟ ಎಂಕ್ ಪಾಠದ ಬಗ್ಗೆ ಡೌಟ್ ಉಂಡಪ್ಪ ದಾದಂಬೆ ಪಾಠದ ಬಗ್ಗೆ ಇಂಚಿನ? ಇಂದು ಈ ಸಮಲ ಉಂಡಾಪುಣ ಇಂಚಪ್ಪ ಕಮಲ ಆ. ಹೌದಾ ದೇವಿ ಮಲ ದಾದನ ಮಾಬಲ ಕಂಡನ್ನ ಪುದರನ್ ಪಲಾಲ ಹೊರತ ಸಾರಿ ಕತ್ತಲಿ ದಿಕ್ಕು ಇಂದು ಸಮಲ ಉಂಡಾಪುಣ ಇಂಚಪ್ಪ ಇಂಚಿನ ಮೇವು ಸಮಲ ಆ ಒಂದು ಈ ಕತ್ಂದು ಕುದುರೆ ಮಿತ್ತುಕೊಳ್ಳುದು ಈ ಕತ್ತಿ ನೆಟ್ಟು ಇಂಚು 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 ಇಂಚು. ಅವು ಸಮಲ ಅತ್ತುಮೆ ಸಮರ ಸಮರ ಯುದ್ಧ ಗಲಾಟೆ ಗಲಾಟೆ ಗಲಾಟೆ. ಗಲಾಟೆ ಎಂಚಾಂಪುಡಿ ಗಲಾಟೆರೆ ಕಾರಣ ಬೋಡಂಬೆ ಕಾರಣನೇ ಬೊಡ್ಚೈಕ್ ಇತ್ತ ನಮ್ಮ ದೇಶೋಡು ಇಂಚಿನಕ್ಕೆ ಪೂರ ಒಯ್ಕೊ ಈಗ ಗಲಾಟೆ ಆಪುಂಡು ಈಗ ಕಾರಣ ಉಂಡ ಒಕ್ಕಡೆ ಚುಲ್ಲಕ ಕಾರಣ ಗಲಾಟೆ ಅನ್ಪುನಿ ಅಂದ್ರೆ ಕೊಂಚ ಉದಾಹರಣೆ ಕೊರ್ಪೆ ಅನ್ತೆ ಇತ್ತೆ ಯಾನು ಏನ್ ಬೆಂದದ ಬರ್ಪೆ ಬೆಂದದ ಬಣ್ಣ ಬೈಡನ ಕಿಸೆಡ್ ಮಸ್ತ್ ಕಾಸು ಪುಡು 10,000 ಪುಡು 10,000. ಏ ಪೈತೀನಿ 10,000 ಉಂಡು ಎಣ್ಣಿಲ್ಲ ಮಾರೈತಿ 10,000 ಪುಣ್ಣ ಕಿಸೆಟ್ ಯಾನ್ ಬರ್ಪೆ ಅಂಗಿ ದೆಪ್ಪು ಎಂಚ ಅಕ್ಕಡ ದೀಪ ಮಿತ್ತು ಆತು ಬರ್ತನ ಮಾಲ್ ಬರ್ಪಾಲ್ ಮಾಲ್ ಬತ್ರೆಡ್ 1,000 ನೋಟು ಕಂಡುವಾಲ್ ಏತೆ 1,000 ನೋಟು ಕಂಡುವಾಲ್. 10,000 ಇರ್ನ ಕಿಸೆಟ್ ಇತ್ತಿನಿಯಪ್ಪ 1,000 ನೋಡಿ ಅಂತ ದೈದಿನಿಯಪ್ಪ ಏಪ ದೈದಿನಿ ಕೆನ್ನಿ ಈ ಜನ ಮಗನ ಎದುರು ಏನೋ ದಾದ ನಿಂದರೀರೆ ಈ ನಮ್ಮನೆ ಪುರ ನಾಚಿಕೆಟ್ಟವನ ಈ ಕಂಡಿಜ ಯಾನ್ ಏಪ ಈ ಕಂಡಿದಿನ ಜನ ಈ ತಡೆ ಕಂಡಿದ್ದಿ ಕಂಡಿಜೈ ಅದ ನಿಕ್ಕ ನೆನಪಿಜ್ಜಿ ಆನಿ ಸ್ವಸಹಾಯ ಸಂಘ ಕಟ್ರೆ ಕಾಸಿಜ್ ಬಂಡದ ಪುಳ್ಳ ಕಂಡು 5 ರೂಪಾಯಿ ನೋಟು ಕಂಡು ನಿಕ್ಕಿ ಸೇರ್ತು ನೆನಪುಂಡ ನಿಕ್ಕು ನೆನಪುಂಡ ಈರ್ನ ಕಲ್ಸ 500 ರೂಪಾಯಿ ದೈದಿನ ಅಂದು ಆ ನಾವು ಎನ್ನ ಸ್ವಂತಗೋಸ್ಕರ ಈರು ಸ್ವತಃ ಹಿಡಿದು ಕಾಸು ಐದಿನಿ ಈರು ಐನ ಕಟ್ರೆ ದೈದಿನಿ ಯಾನು ಯಾನ್ ದಾಯ ದೈದಿನಿ ಕಾಸು ದಾಯ ದೈದಿನಿ ನಿಕ್ಕು ಬಂಗಾರ ಅಂಪೆರತ್ತ ಆಹಾ ಒಡೆದಿಗೆ ಬಂಗಾರ ಮಲ್ಪೆರ ದೈದಿನ ಅಂದು ಐನ ಯಾನೇ ದಲ ಕಂಡು ಸಂದ ಹೊಡೆದ ಅಲಿಜ್ಜಿ they ಯಾನ್ ಬಣ್ಣ ಕಣೈದಿನ ಬಂಗಾರನ ಪೂರ ಇರೇ ಮುಕ್ಕು ತಿಂದ ಆತಜ ದಾಯ ಮುಕ್ಕು ತಿಂದಿನಿ ನಿನ್ನ ಫಲ ಫಾರಿನ್ ಪೆಂದ ಪೂರ ಬಂಗಾರ ಪತ ಬಂದು ಮುಕ್ಕುದು ಹೋಯ್ಜನ ಐನ ಸಂದಾರೆ ಎನ್ನ ಮೆಗ್ಗೆನ ಸುದ್ದಿ ದಾಲ ಬರ್ತಿ ಈ ಮಲ ಸಾಧ್ಯ ದಾಲತ್ತು ಅತ ನಿನ್ನ ಕುಟುಂಬದಕ್ಕೆ ನೀ ಸೇಫ್ ಮಲ್ಪು ಏನನ್ನ ತಾಪ್ ಮಲ್ಪು ಅತ ಇತ್ತೆಂಚಿನ ಯಾನ್ ಕಂಡು ಅತೆ ಕಂಡು ಈ ಮಲ್ಲ ಕಂಡು ತೂಲ ಮೇನಡ ಕಂಡು ಬಂದು ನಿನ್ನ ಪಪ್ಪ ಕಂಡು ಅನ್ನಿ ಕಂಡು ಅನ್ನಿ ಅರಿ ಈ ಕಂಡ್ವಿ ಈ ಕಂಡ್ವಿ ಏನ್ ಕಂಚನೆ ಅವಡು ಎನ್ನ ಮಾಮಿ ನಮಗೆ ಬಂದು ನೀ ಮೋಕೆಡಿಯ ನೀರನ್ನು ಮದ್ವೆ ಆಯ್ತಾ ಇತ್ತೆಗನಗೆ ಹೆಂಗ್ ಕಂಚತ ಯಾರು ತುಂಬು ಕಾಲೇಜಿಗೆ ಹೋಗಿ ಉತ್ಪನ್ನಗೆ ನನ್ನ ಸೇಕರೆ ಏತ್ತು ಮೋಕೆ ಬಲ್ದೆ ಪಾಪ ಪಾರ್ಕ್ಗಳೇ ತಂದು ಬೋದು ಒಂದೊಂದೇ ಕಡ್ಲೆ ನನ್ನ ಬಾಯಿಗೆ ತಕೋನಿ ಪುನಗ ನಿನ್ನ ದಾದ ಮಂಡಿನಿ ವಿಮಲಾ ಯಾ ನಿನ್ನನೇ ಮದ್ವೆ ಆಪುನು ಏಪಲ ಎನ್ನಲ ಅಲ್ಲ ವಿಮಲಾ ಬಂಡೆ ಅಪ್ಪಗಲ ಯಾನೆ ಪಂಡಿನ ಒಂಜೆ ಪುನರೆ ಮಹಾಬಲ ಆಯೆ ಸೈಯಡ್ ಐದು ಬೊಕ ಕೇಶವೇ ಕೇಂಜಿನ ಆನಿ ಓವ ಒಂಜಿ ಪಿಕ್ಚರ್ಗೆ ನಲ್ಲೆ ತಂದು ಐಸ್ ಕ್ರೀಮ್ ಕೋರೊಂದು ಬಂಡೆ ವಿಮಲಾ ನಿನ್ನನೇ ಮದ್ವೆ ಆಪುನು ಯಾನು ಬಂಡಿನಿ ಮಾಬಲ ಪೋಡು ಹಿಡಿದು ಬೊಕ ರಾಘವೆಲ್ಲ ಕಾರ್ ಒಂದು ಕೇಂಜನ ಆಯೆ ಸೈಯಡ್ ಐದು ಬೊಕ ಕೂಡ ನಮ್ಮಂಬಿ ಯಾವು ಯಾವು ನಿನ್ನನ್ನು ಮದ್ವೆ ಆಗ್ಬಿಡ್ದಂಗೆ K S R T C ಬಸ್ಸಿನ ಮದ್ವೆ ಆಗ್ತಿಲ್ಲ ಮಾರೈತಿ ಗೋಲು ಪೂರ ಸ್ಟಾಪ್ ಕೊಡ್ತಾಯ ಈಟೆಗೆ ಲಾಸ್ಟ್ ಇಂಜಿನ ಸ್ಟಾಪ್ ಕೊರ್ಪುಣ ಅತ್ತು ಮೂಲೆನ ಸ್ಟ್ಯಾಂಡ್ ಐತಿನ ದೊಮೆ ಬರಿಕುಂತಿ ನನ್ನ ಬೊಡ್ಚೆಂಕಿ ಈತಿ ದಿನ ಯಾನು ನೇನು ನನ್ನ ಬೊಡ್ಚಿ ನನ್ನ ಬೋರ್ಡರ್ ಬೊಡ್ಚೆಂಕಿ ಇನಿಕ್ಕೆ ಓರ್ಸ್ ಪರ್ಸದ ಸುದ್ದಿ ಆತ ಪರ್ಸ ತವು ಇಂಜಿನ ಡಿವೋರ್ಸ್ ಡಿವೋರ್ಸ್ ಕೂಡ ಡಿವೋರ್ಸ್ ಯಾವ ಇನಿಕ್ಕೆ ಈರ್ನ ಮಿತ್ತದ ಎಂಕ್ ಮೋಕೆ ಪೂರ ಕಡಿದೆ ಬೋಂಡು ಯಾನಿರೇನು ದಾದನೆ ಎನ್ನಿದಿತ್ತೆ ದಾದನ ಅದು ಬೈರದಿ ಯಾನ್ ಲಂಚಿನ ಎಂಜಿನಿ ನಾನು ನನ್ನ ಬೊಡ್ಚೆಂಕಿ ಯಾವ ಇತ್ತೆ ಇಲ್ಲಿ ಜತ್ ಬೋಡಿ ಪೋಪೆ ಇತ್ತಲೆ ಜತ್ ಬೋಡಿ ಇತ್ತೇನೆ ಇಲ್ಲಿ ಜತ್ ಪೋಪೆ ಈರ್ನ ಮೋನೆ ತೂದು ರಡ್ಡ ಅಕ್ಷರ ಬಂದ್ರೆ ಉಂಡು ಎಂಕ್ ಯಾನು ಆಂಡ ತಯಾ ಪೋ ರಡ್ಡ ಅಕ್ಷರ ಪಂಡ್ರೆ ಮಸ್ತುಂಡು ಯಾನಿಡೆ ಬನ್ನಗ ಮಸ್ತ್ ಬಂಗಾರ ಕಾಸು ಪೂರ ಕಣ ಇದೆ ಇತ್ತೆ ಪೋನಗ ಬಜ್ಜಿ ಕೈಟು ಪೋಯರಂಗ ಮರಲುಂಡ ಬಗಂಜಾಲ್ ಪಡೈಕ್ ಜಲ್ಲಿ ಕಲ್ಪರ ಪತ ಮುಲ್ ಪೈಚ ಯಾನ್ ದುನ್ನದ ಬಗ್ಗೆ ಬನ್ನೆತ್ತು ಬಗಂಜಿನ ನೇ ಉಲೈ ಉಂಡತ ಫ್ರಿಡ್ಜ್ ಅವೇನು ಪೋನಗ ಕೋನಪೆ ಪಪ್ಪ ಪಪ್ಪ ಫ್ರಿಡ್ಜಿನ ಕೊನಪೆಲ್ಗೆ ಫ್ರಿಡ್ಜಿನ ಕೊನಪೆಲ್ಗೆ ಫ್ರಿಡ್ಜಿನ ಕೊನಪಣಿ ಈ ಫ್ರಿಡ್ಜಿನ ಕೊನಪ ಈ ಫ್ರಿಡ್ಜಿನ ಎಂಚ ಕೊನಪ ತೂಪೆ ಎಂಚ ಕೊನಪೆ ಮಂಡೆ ಪಿಕಪ್ ಕೊನಪೆ ಪಿಕಪ್ ಈ ಎಂಚ ಕೊನಪ ತೂಪೆ ಯಾನೆಟ್ಟ ಬೇಕರ್ ಸಿಂಟಿ ಬೆಂದದ ಮಲ್ತದ ನಾವು ಕೊನಪಲ್ಗೆ ಫ್ರಿಡ್ಜಿನ ಇತ್ತೆ ಫ್ರಿಡ್ಜ್ ಇಲ್ಲ ಇರೇಗೆ ಅಂಡತ ಹಾ ಫ್ರಿಡ್ಜ್ ಎಂಕೈ ಕುಡಂಜಿ ಉಂಡತ ಟಿವಿ ಅವೇನು ಕೊನಪೆ ಪಪ್ಪ ಟಿವಿ ಕೊನಪೆಲ್ ಟಿವಿ ಕೊನಪೆಲ್ ಟಿವಿ ಟಿವಿ ಎಂಚ ಕೊನಪ ತೂಪೆ ಎಂಚ ಕೊನಪ ತೂಪೆ ಅವೆಲ್ಲ ಪಿಕ್ ಪಿಕಪ್ ರಿಕ್ಷಾ ಕೊನಪೆ ರಿಕ್ಷಾ ಕೊನಪ ಅವಿನ ಎಂಚ ಕೊನಪ ತೂಪೆ ಎಂಚ ಕೊನಪ ಅವು ಯಾನೆಡ್ಡ ಬೆಗರ್ ಸಿಟಿ ಬೆಂದದ ಮಲ್ತದ ನಾವು ಕೊನಪಲಿಗೆ ಕೊನಪಲಿಗೆ ಪೂರ ಇರೇಗತ ಇಪ್ಪಡು ಎಲೆಕ್ಟ್ರಾನಿಕ್ಸ್ ಐಟಮ್ ಪೂರ ಇರೇಗೆ ಪಡು ಎಂಕೆವು ರೆಡಿಮೇಡ್ ಐಟಮ್ ಎಂಕಿ ಪಡು ಬಲೆ ನಿಜವಲ್ಲ ಉಂಬ್ಯಾನು ಎನ್ನೊಟ್ಟಿಗೆ ಯಾಲೆ ತೋಪುಜ ಎಂಚ ಉಂಬ್ಯಾನಿ ಇಲ್ಲ ತೋಪ ಉಂಬ್ಯಾನ ತೋಪ ಎಂಚಲ ತೋಪ ತೂಪ ಯಾನು ಇಂದು ಎಡ್ಡನ ಬೆಗ ಸಿಟ್ಟು ಮ ಯಾವ ಎಂಚ ಉಂದು ಈರ್ ಬಂಗವತಿ ಅದೇ ಬಕ ನಮ್ಮ ಬಂಗ ಆಗ್ತದೆ ಎಡ್ಡೆ ಮೋಂಕೆಟ್ ಸಾಗರ ಬಂಗ ಆಗ್ತದೆ ಅಂದ ಇಂಚಿ ಬಲಮೆ they ಈರೇನು ಮೀನಿ ನಂಬುದನ ಒಂದು ಆ ಏರ್ನೇ ಇದ್ದಾನು ಕಂಚಿನಿಲಿಕ್ ತಲಿಪುಲೇ. ಬಲೆ. ಬಂಜಾರ ತೆಲಿಪುಲೆ ಬಲೆ ತಲಿಪಾಲೆ. What comedy. ಬಲೆ ತಲಿಪಾಲೆ, ಬಂಜಿ ನಿಲ್ಲಿಕ್ ತಲಿಪುಲೆ. ಬಲೆ ತಲಿಪಾಲೆ, ಬಂಜಾರ ತೆಲಿಪುಲೆ. ಬಲೆ ತಲಿಪಾಲೆ. What comedy. ತೀರ್ಪುಗಾರರ ತೀರ್ಪುಕ್ಕೆ ದುಂಬು ಪ್ರಸಿದ್ಧಿ ಮಂಜೇಶ್ವರ ದಾಖಲೆ. ಸೊಲ್ಮೆಲು ವಿಜಯಣ್ಣ, ಪ್ರಸಿದ್ಧಿ ದಕಲ ಕುಸಾಲ್ ಎಂಚಾಣ್? ಕುಸಲ್ ಲಾಯ್ಕಂಡು. ನಿಕ್ಕನ ಲೆವೆಲ್ ಒಂಚೂರು higher level compare to others. ಯಾನ್ ಎನ್ನದಿಲ್ಲ, ಪೋಯ್ಸತ್ಲ ನಿಕ್ಕನ ಆ್ಯಕ್ಟರ್ ಲಾಯ್ಕಾದ ಆತಂಡು, ಇನಿಲ ಲಾಯ್ಕ್ ಆತಂಡು. ಎನ್ನ ಲೆಕ್ಕಡು ಪಂಚಸ್ ಲಾಸ್ಟ್ 5 ಮಿನಿಟ್ಸ್ ಲಾಯ್ಕ್ ಕೊಡ್ತಾರೆ. ಪುನಃ ಎಂಡಿಂಗ್ ಆನಗ ಒಂಚೂರು ಜನಕ್ಲಗ್ಲ ತೆಲಿಕೆ ಬರ್ತೇನೆ. ಸೊ ಓವರಾಲ್ ಗುಡ್ ಆ್ಯಕ್ಟ್. ಮಾಸ್ಟರ್ನ ರೋಲ್ ಒಂದು ಶಿವನ ಬನ್ನಿ ಪನ್ಪಿನಿ ರೋಲ್ ಅಗತ್ಯ ತಿಜಿದ್ ಪಂಡ್ರೆ ಇದನ್ನ ಪಂಡ ಕಮ್ಮಿ ಇತ್ತು ನನ್ನ ಲೆಕ್ಕೋಡು. ಅವೇನು ಒಂಚೂರು ಹೆಚ್ಚು ಯೂಸ್ ಮಾಡ್ತೀವಿ, ಬಟ್ ಓವರಾಲ್ ಗುಡ್ ಆ್ಯಕ್ಟ್. ಇನ್ನೊಂದು ಮ್ಯೂಸಿಕ್ ಒಂಚೂರು ಲೌಡ್ ಇತ್ತು, ಪಂಚಸ್ ಕೇನತ್ತಿಜಿ. So I think it's a good act and well done. Thank you. ಸೊಲ್ಮೆಲು ವಿಜಯಣ್ಣ. Doctor Shivasharan ಶೆಟ್ರು. ಒಂದು ಶೋಕಾತಂದು ಅವು ಸುರುಕ್ ಒಂಚೂರು ಲ್ಯಾಗ್ ಆಂಡ್, ಸುರುಕ್ ಒಂಚೂರು ಸ್ಲೋ ಪೋಂಡು ಮತ್ತು ಲಾಸ್ಟ್ಗೆ ಎಡ್ಡೆ ಸ್ಪೀಡ್ ಪತ್ತಂಡು. ಲಾಸ್ಟ್ದ, ಸ್ಪೆಷಲಿ ಲಾಸ್ಟ್ದ ಆ ಆ ಬಿಟ್, ಸಾಮಾನ್ ಪತ್ತನ ಪೋಪಿನ ಅವು ಅವ್ರು, that bit was beautiful. ಅವೇ ಸುರುಕೊಂಜಿ ಆ ಮಾಸ್ಟರ್ನ ಸೀನ್ ಬತ್ತಿನ ಅವು ಒಂಚೂರು ಬಾರಿ ಸ್ಲೋ ಪೋಂಡು ಅವು. ಐಟ್ ಆ್ಯಕ್ಷನ್ ಕಾಮಿಡಿ, ಡೈಲಾಗ್ ಕಾಮಿಡಿ ಹಿಡ್ದು ಒಂಚೂರು ಆ್ಯಕ್ಷನ್ ಕಾಮಿಡಿಗೆ ಪೋರೆ ಪೋದು, ಅವು ಆ್ಯಕ್ಷನ್ ಒಂಚೂರು ಸ್ಲೋ ಅದು ಆತ ಕಾಮಿಡಿ ಆಯ್ಚಿ. But overall it was a good script, it was a good performance. ಮಾತ have all of you have performed well, specially the three of you. ಮಣ್ಣ ಮಾಸ್ಟರ್ನ ರೋಲ್ ಬಾರಿ ಎಲ್ಲಿ ಎತ್ತು ಯಾರು ಬತ್ತು ಪೋಯರ್ ಪಂಡ ಪೋಯರೆ and, but it was a good performance. ಒಂಜಿ level the performance, fit for the second round. Keep it up, all the best. ಸೊಲ್ಮೆಲು. ಈ ಒಂದು ಜಿಲ್ಲೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿರೋ ಸುಮಾರು ಜನರಲ್ಲಿ ಮಿಲ್ಕ ವಂಡರ್ ಕೇಕ್, ಅಂಚನೆ I care builders and developers, big medicals, P C jewellers, 12 ಕಂತು ಕಟ್ಟಂದಂಡ 14 ಕಂತದ ಒಂಜಿ ಬಿಲ್ಲದ ಬಂಗಾರ ಕೊರೊಂದಿಲ್ಲ. ಅಂಚನೆ ಜೋಸ್ ಫರ್ನಿಚರ್ಸ್ ಮೂಡಬಿದ್ರೆ, ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಮಾತ್ರೆಗಳ ಸೊಲ್ಮೆ ಸಂದಾದ ನಮ್ಮ ತಂತ್ರಜ್ಞರು, ಅವು ನಮ್ಮ ಟಿವಿದ ತಂತ್ರಜ್ಞರು ಪರ್ಯಾವ ತಂಡ ವಿಜಯನಾಥ್ ವಿಠಲ್ ಶೆಟ್ನ ಕಚೇರಿದ ಕುಲು ಪರ್ಯಾವು, ಶಾಸ್ತ್ರ ಭೂತನಾಥೇಶ್ವರ ದೇವಸ್ಥಾನದ ಮಾತ ಪದುಕೆರ ಪರ್ಯಾವು, ಡಿಜೆ ಶ್ಯಾಮ್ ಒಕಲಕೋಟದ ಕುಲು ಪರ್ಯಾವು, ಅಂಚನೆ ನಮ್ಮ ಶಾಮಿಯಾನ ವೇದಿಕೆ ನೆತ್ತ ಪಿರೋಡು ಬೆಗರ್ ಸಿಟ್ಟಿದಿನ ಮಾತೆರೆಗಳ ಸೊಲ್ಮೆ ಸಂದಾದ ಇನ್ನಿತ ಕೇರ್ದ ಅಗತ್ತೊಂದಲ ಬಂಧುಲೆ ನನ್ನ ದುಂಬ ದೇಕೆಟ ಕೊಡಲಾತು ಕುಸಾಲ್ ತೂಕ ಆತ್ನೆಟ ಕಾತದ ಪ್ಲೇಸ್ ಸೊಲ್ಮೆ. Bale Telipale, scream and shout. It's our town, it's going down. Yakla Kudla, you know what it is. Bale Telipale, pa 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 pa. Bale Telipale.